ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಮಹಾತೆರೆಗಳ ವಾಣಿದ ಮೂಲಕ ಸಂದೇಶನು ಕೊರಡಾಪುಂಡು. ಅಂಚನೆ ನನ್ನ ಬರ್ಪುನ ಸಮಯ ಈ ವಾಣಿದ ಮೂಲಕ ಸಂದೇಶನು ಕೊರಿಯರೆ ಸಾಧ್ಯ ಆಪುಜಿ. ವಾಣಿದ ಜೊತೆಗೆ ಮನಸ ಸೇವೆಲ ದಿನ ಪ್ರತಿದಿನ ವೃದ್ಧಿಯಾಪುನ ಅನುಭವ ಮಲ್ಪರು. ಬಾಬಾ ಭಕ್ತರ್ನ ಭಾವನೆಯನ್ನು ಸೂಕ್ಷ್ಮ ರೂಪದ್ದು ಪೂರ್ಣ ಮಲ್ಪರು. ಭಕ್ತರ್ನ ಎದುರಿಗೂ ಪೋದು ವಾಣಿರ್ದು ಪೂರ್ಣ ಮಲ್ಪರೆ ಸೂಕ್ಷ್ಮ ಮೆಷಿನರಿ ಉಂಡತ್ತೆ. ಅಂಚನೆ ನಿಕುಲು ಶಕ್ತಿಯರು ಪಾಂಡವರು ಪ್ರಾಯೋಗಿಕವಾದ ಭಕ್ತ ಆತ್ಮಗೋ ಬೊಕ್ಕ ಜ್ಞಾನಿ ಆತ್ಮಗೋ 2 ಜನ ಅಪ್ಪನ ಪರಿಚಯನು ಅತನ ಪರಿಚಯದ ಸಂದೇಶನು ಕೊರ್ಪುನ ಕಾರ್ಯ ಪಂಡ ಸೂಕ್ಷ್ಮ ಮೆಷಿನರಿ ತೀವ್ರಗತಿರ್ದು ನಡಪೆರುಂಡು. ಇಂದು ಅಂತಿಮ ಸೇವೆದ ರೂಪರೇಖೆಯಾದುಂಡು. ಶಬ್ದದ ಮೂಲಕ ಸೇವೆ, ಸ್ಥೂಲ ಸಾಧನದ ಮೂಲಕ ಸೇವೆ ಬೊಕ್ಕ ಶಬ್ದಾತೀತ ಸೂಕ್ಷ್ಮ ಸಾಧನ ಶ್ರೇಷ್ಠ ಸಂಕಲ್ಪ ಶಕ್ತಿದ ಮೂಲಕ ಸೇವೆದ ಸಮತೋಲನು ಪ್ರತ್ಯಕ್ಷ ರೂಪಡು ತೊಜಿಪಲೆ. ಅಪಗನೆ ವಿನಾಶದ ನಗರಿ ಬಾರಿಸೌಂಡು. ಇತ್ತೆ ಬರ್ಪುನಕುಲು 7 ದಿನದ ಕೋರ್ಸುಡು ಅಕಲವೇ ಸ್ವಯಂ ಬಲರ್ದು ದುಂಬು ಪೋಪುನಕುಲು ಕಡಿಮೆ ಕಡೇಟು ಬರ್ಪುನಕುಲಿರುತ್ತೆ. ಮೊಕ್ಲೆಡ ಶಕ್ತಿ ಕಡಿಮೆ ಪುಂಡು ಐನೇರ್ದವರ ಇತ್ತೆ ಬರ್ಪುನ ಆತ್ಮನು ನಿಖಲ್ನ ಸ್ವಯಂನ ಶಕ್ತಿರ್ದು ಸಹಯೋಗ ಕೊರ್ಪುನ ಮೂಲಕ ದುಂಬು ಕೊನಪುನ ಸಮಯ ಇಂದು ಆದುಂಡು. ನಿಖಲಿಗೆ ಹೋಲಿಕೆ ಮಲ್ತುಂಡ ಇತ್ತೆ ಬರ್ಪುನ ಆತ್ಮಲು ಟೂ ಲೇಟ್ ಆದುಲ್ಲೆರು. ಮೊಕ್ಲಿಗೆ ಸ್ವಯಂ ನಿಖುಲು ಉಲ್ಲಾಸನು ಜಿಂಜದು ದುಂಬು ಕೊನಡಾಪನು. ನಿಖುಲು ಮಹಾದಾನಿಲು ವರದಾನಿಲು ಆದು ಪೊಡಾಪನು. ಅಕುಲು ತಮ್ಮ ಸ್ವಯಂದ ಆಧಾರದ್ದು ನಡಪೆರೆ ಸಾಧ್ಯಚ್ಚಿ. ಐನೇರ್ದವರ ಇಂಚಿನ ಶಕ್ತಿಶಾಲಿ ಯಂತ್ರನು ಪಿದೆದೆಪ್ಪುಲೆ 1 ಸೆಕೆಂಡ್ ಅನುಭವ ಅವಡು. ಇತ್ತೆ ನಿಖಲ್ನ ಸಮಾನ ಮನಸ್ದ ಸಂಖ್ಯೆನು ವೃದ್ಧಿ ಮಲ್ತೊನ್ಲೆ. ಮನಸ ಸೇವೆ ಅಂಡಲ ಮಲ್ಪುಲೆ, ವಾಣಿದ ಸೇವೆ ಅಂಡಲ ಮಲ್ಪುಲೆ, ಕರ್ಮನ ಸೇವೆ ಅಂಡಲ ಮಲ್ಪುಲೆ. ಅಂಡ ಸೇವೆದ ಹೊರತು ನನ್ನ ಒವ್ವೇ ಸಮಸ್ಯೆಡ್ಲ ತಿಕ್ಕದು ಬಿಟ್ರೆ ಬಲ್ಲಿ. ದಾನನು ಕೊರ್ಲೆ, ವರದಾನ ಕೊರ್ಲೆ. ಅಪಗ ಸ್ವಯಂನ ಗ್ರಹಣ ಸ್ವತಃ ಸಮಾಪ್ತವಾದ ಬುಡುಪುಂಡು. ಅವಿನಾಶಿ ಲಂಗರು ಪಡ್ಲೆ ದೇಪಂಡ ಸಮಯ ಕಡಿಮೆ ಉಂಡು. ಸೇವೆ ಅಂಡಲ ಆತ್ಮದ ಸೇವೆ, ವಾಯುಮಂಡಲದ ಸೇವೆ, ಪ್ರಕೃತಿದ ಸೇವೆ, ಭೂತ ಪ್ರೇತಾತ್ಮದ ಸೇವೆ ಮಾತರ್ನ ಸೇವೆನು ಮಲ್ಪೊಡು. ತಿರುಗುಣ ಆತ್ಮಲೆಗಳ ನೆಲೆನು ಕಲ್ಪಿಸೋಡಾಪನು. ಮುಕ್ತಿಧಾಮಗಂತೂ ಕಡಪುಡುವರತ್ತೆ. ಅಕ್ಲೆಗ್ ಇಲ್ಲನು ಕೊರ್ಪರತ್ತೆ. ಅಂಚಾಂದು ಇತ್ತೆ ನಲ್ಲ ಏತೊಂಜಿ ಸೇವೆನು ಮಲ್ಪೊಡು. ಆತ್ಮದ ಸಂಖ್ಯೆ ಏತುಂಡು. ಪ್ರತಿಯೊಂಜಿ ಆತ್ಮಗೂ ಮುಕ್ತಿ ಇಜ್ಜಂದೆ ಜೀವನ್ ಮುಕ್ತಿನು ಕೊರಡಾಪುಂಡು. ಮಾತೆಲ್ಲ ಸೇವೆಡು ಉಪಯೋಗ ಮಲ್ಪುಲೆ. ಶ್ರೇಷ್ಠ ಪ್ರಾರಬ್ಧನು ಪಡೆಲೆ. ಅಚ್ಚ. ಓಂ ಶಾಂತಿ.